Happy birthday to you. Happy birthday to you, dear Jyoti. ಮೀಯರೆ ಪೋತೋಲು ಇತ್ತೆ ಟೀನ ಯಾಪ ಮೀದು ಬರ್ಪ ಗೊತ್ತು ಜಾಲ್ ಬರೋಡು ತುಂಬ ಉಂಡು. ನನ್ನ ಮಿಸ್ಟರ್ ಬಾಡಿ ಬಿಲ್ಡರ್ ಪುಗ್ಗ ಕೃಪಾಂಡಿನ ಬೊಗ್ಗಿಲ ಬೈದನೆ ಬೊಗ್ಗಿ ಸಲಾಂ ಪಾಡು ಪೂರ ಬೊಗ್ಳಿ ಒಂದಿದಿಲ್ಲ. ಹಾಂ ಹಾಂ. Congratulations and celebrations when I tell everyone that you're ಎಂಕಲ್ ನಮ್ಮ ಜ್ಯೋತಿನ ಬರ್ತಡೇದ ಕೇಕ್ ಕಟ್ ಮಲ್ಪರೆಗ್ ಬೈದ ಪೂರ ಇತ್ತಿನ ದಸರಾದ್ 12 ಗಂಟೆಗೆ ಮೇರೆಗೆ ಚಳಿ ಆನಂದಿಗೆ ಜೋರು. ರಂಜಿತ್ ಅಂದಿನಿ ಬರ್ನಾಗ ಯಾನ್ ಹಿಂದೆ. ಟೀನನದು ರೋಸ್ ಆದ ಮೇಲೆ ಕೆಲಸ ಎಲ್ಲ ಮುಗಿಸಿ ಆಗುವಾಗ 12 ಗಂಟೆ ಆಗಿತ್ತು. ಅಷ್ಟೊತ್ತಿಗೆ ನಮ್ಮ ಜ್ಯೋತಿದು ಬರ್ತ್ಡೇ ಇತ್ತು ಆ ದಿನ. ಸೊ ಅವ್ರು ಕೇಕ್ ಹಿಡ್ಕೊಂಡು ಬಂದಿದ್ದರು. ಸೊ ಅದನ್ನು ಕಟ್ಟಿಂಗ್ ಮಾಡಲಿಕ್ಕೋಸ್ಕರ ನಾವು ಅವಳ ಮನೆ ಹತ್ರ ಹೋದ್ವಿ. ನಾವೆಲ್ಲ ತುಂಬ ಜನ ಇದ್ವಿ. ಒಟ್ಟಾಗಿ ಸೇರಿ ಒಂದು ಬರ್ತ್ಡೇದು ಕೇಕನ್ನು ಕಟ್ ಮಾಡಿ, ಅದಾದ ನಂತರ ನಾವು ಮಲಕೊಂಡ್ವಿ. ನೆಕ್ಸ್ಟ್ ಡೇ ಟೀನನದು ಬ್ರೈಡ್ ಟು ಬಿ ಸಹ ಇತ್ತು. ನೆಕ್ಸ್ಟ್ ಡೇ ಅಂದರೆ ಅದೇ ದಿನ 12 ಗಂಟೆ ಆಗಿದ್ದ ಕಾರಣ. ಮತ್ತು ಜ್ಯೋತಿದು ಬರ್ತ್ಡೇ ಸಹ ಇತ್ತು. ಸೊ ಅದೆರಡು ವೀಡಿಯೋವನ್ನು ಸಹ ನಾನು ಒಟ್ಟಾಗಿ ಸೇರಿ ಒಂದು ಬ್ಲಾಗ್ ಮಾಡಿದ್ದೇನೆ. ನೀವು ಸ್ಕಿಪ್ ಮಾಡದೆ ವಿಡಿಯೋನ ಎಂಡ್ವರೆಗೆ ನೋಡಿ. ಬೈದೇರೆ ಪೂರ ಬೈದೇರೆ. ಸಂಗೀತ ಶೃಂಗೇರಿ ಬೈದರು. ಅಂಚೆ. ಗಲೀಜ್ ಕನ್ನಡಕ ಫೋಟೋ ಕೇಕ್ ನೀಲಿ ಕಲರ್ ಹಾಕಿದ್ಯಾ? Happy birthday to you. Happy birthday to you. Happy birthday to you, dear Jyoti. Happy birthday to you. May the good God bless you. May the good God bless you. May the good God bless you and keep you. Happy birthday to you. Happy long. ಪಂಡೇರು ಸುರುಕ್ಕೆ ಅವೇಟ್. माल पियेंगे, हम तो माल पियेंगे. ಏತ್ ವರ್ಷ ಅನ್ ಜ್ಯೋತಿ? ಪೋಯ್ ವರ್ಷ ಗಮ್ಮತ್ ಮಲ್ದಿನದ. ವರ್ಷ ಮದ್ವೆ ಆಗಲಿ. ಓ ಪಂದೇರಿಯ ದುಂಬು ಓಟ ಮೂಜಿ ವರ್ಷ ಅನ್ಬಿಡುದು ಅಂಡ ದುಂಬು ಅವೇಡು ದುಂಬು ಓಟಾರು. ಹಾ ಯಾಪ ಕಪ್ಪು ಬರ್ಪೆ ಕಪ್ಪು ಬರ್ಪೆ ಅಂತಿನ. ಜೈದಿನ ಇದೆ. ಇನಿ ಎಲ್ಲ ಟೀನನ ಮದಿಮೆ ಕೋಡೆ ರೋಸ್. ಇನಿ ಎಂಕುಲು ಬ್ರೈಡ್ ಟು ಬಿ ಮಲ್ತೊಂದುಲ್ಲ. ಪೂರ ಐತ ಪ್ರಿಪರೇಷನ್ ಉಂಟು ಬ್ರೈಡ್ ಟು ಬಿ the. ಟೀನಂಗು ಗೊತ್ತಿಜ್ಜಿ. ಅಲ್ಲಿ ಮೀಯರೆ ಪೋತೋಲು. ಇತ್ತಟ್ಟಿಗಿನ ಯಾಪ ಮೀದು ಬರ್ಬೋದು ಗೊತ್ತು ಜಾಲ್ ಬರೋಡು ತುಂಬ ಉಂದು ಮಿಸ್ಟರ್ ಬಾಡಿ ಬಿಲ್ಡರ್ ಪುಗ್ಗ ಊದೊಂದುಲ್ಲೇರು. ಹಾಯ್ ಮಾಡಿ, ಹಾಯ್ ಮಾಡಿ. ಯಸ್ ಯಸ್, ಇಂಚ ಮೂಲಿತ್ತೆ ಪತ್ತಗಂದುಲ್ಲ ಕೋಡೆ ರೋಸ್ ಆಯ್ಬೊಕ್ಕ ಒಂತೆ ಒರಿದನ್ ನಮ್ಮ ದಾದ ಡೆಕೋರೇಷನ್ ಬೊಕ್ಕ ನಾವು ಉರಿಪ ದೀತೀನಿ ಚೂರು ಬೊಕ್ಕದ ಪೂರ ಕೊನೊತ್ತೇರು. ಅಂಚ ಇತ್ತೆ ಇತ್ತೆ ಜೋಕ್ಲೆ ನಿಕ್ಲ ಅವೇನು ಬೇಗ ಪತ್ತ ಹೊಡಿತ್ತೆ ಪೋದು. ಲಾಕ್ ಬಾರ್ದು ಹುಡ್ಕನ, ಲಾಕ್ ಜಸ್ಟ್ ನಿಲ್ಕರೆ ಕಾಣಲ್ಲ ಬರ್ಪೋದು. ಕಂಡಿಡ್ ಮಲ್ಲ ಇದು ನಿಂಗನ ಆಸ ನಿಂಗನ ಆಸ. ಓ ಲೈಟ್ ಏ ತೋಜಿಜಿ ದಾಲಲ್ಲ ನಿಕಲ್ ಪನ್ಪುನ್ ಬಡ್ಚ. ಅಲ್ಪ ಪಾಡ್ಲೆ ಪೋಲೆ ಪತ್ತಲೆ. ಫಸ್ಟ್ ಪಿನ್ ಕೊರಿಯೆ ತೋಡೆ, ಸೇಫ್ಟಿ ಪಿನ್ ಓಲ್ ಕೊರಿಯೆ ಚೇರು ಡೋಲ ದೀಯದಿ. ಹಾ, ನೀವು ಹೋಗಿ. ಒಂಚೂರು ಈಡೇರ್ಬೇಕು ಅದು ಸಹಾಯ ಮಾಡಿ. ಪಿನ್ ಒಂಜಿ ಕೊರ್ಪುಂಡು ಮಾಡುವ. ನಾವು ಇಲ್ಲಿದ್ದವ್ರು ಮಾಡುವ, ಇನ್ಯಾರು ಹುಡುಗರು ಬರ್ತಾರೆ ಈಗ. ಆಂಟಿ ಬಂದ್ರಲ್ಲ. ಸೆಂಟರ್ ಮಾಡುದು, ಒಂದು ಸೆಂಟರ್ಡ್ ಉಂಟಾ? ಅವರಿಗೆ ಹುಷಾರಿಲ್ಲ ಅಂತೆ, ಜ್ವರ. ಆಂಟಿಗ್ಲಗೆ ಸ್ಯಾಂಡ್ರಗ್ಲಗೆ. ಓ ಹಾ. ಹತ್ತು ಚೇರ್ ಸೆಂಟರ್ಡ್ ಉಂಟಾ ಫಸ್ಟ್? ಚೇರ್ ಸೆಂಟರ್ಡ್ ಉಂಟು. ಕರೆಕ್ಟ್ ಉಂಟು. ಚೂರು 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 ಉಂದುದಿಲ್ಲ ಅಂಚ. ಅವು ಅಡ್ಜಸ್ಟ್ಮೆಂಟ್ ಮಲ್ಪರ ಆಪ ಜ್ವರ ಕಟ್ಟಿ. ಡೈಮಂಡ್ ಸೆಂಟರ್. ಹಾಂ, ಒಂದು ಸರೆಕ್ಟ್ ಉಂಟು. ಟೂ ನಡುಟು ಬರಡಂದು. ಸೆಲೋ ಟೇಪ್ ಉಂಡಾ? ಕುಡರಿ ಜಾನಿ ಬತ್ತೆ. ಆಯ್ ತಿಂಡಿ ಗಿಂಡಿ ಪೂರ ಪಸಂದ್ ಬತ್ತೆ ಅಂತ ಅಲ್ಲಿ ಇಟ್ಟು ಬಿಡು. ಭಾರಿ ಬಂಗಡ ಊದಿ ಒಂಜೆ ಆರ ನಾಲೈನ್ ಊದುದಾಂಡ್ ಒಂದೊಂದು ಕಟ್ಟಡ. ಅವು ದಾಲ ಪನ್ನೊಡ್ಚಿ ದಾಲ. ಆತೆ ಆತೆ. ಕೇಕ್ ಕಂತ ತಿಕ್ಕಣ. ಕೃಪಾಂಡಿನ ಬೊಗ್ಗಿಲ ಬೈದಂದ್ರೆ ಬೊಗ್ಗಿ ಸಲಾಂ ಪಾಡು ಪೂರ. ಬೊಗ್ಳಿ ಬೊಗ್ಗಿ ಬೊಗ್ಗಿ ಬೈದ. ಗಮ್ ಟೇಪ ಕೋಡೆ ಇತ್ತು, ಓಲೆ ಇತ್ತು, ಫ್ರಿಜ್ ಮಿತ್ತ ಓಲೆ ಇತ್ತು. ಅವು ಒಂಜ ಉಲು ಉಂದೆಟ್ ಉಪ್ಪೊಡು ಕಬಟಡು ಎದುರುಡು. ಬತ್ತಡು ತೋಚಲ್ಲ ತಗೊಡುವ. ಸುಮಾರು ಉಂಡದು. ಅಯ್ಯ, ಅವು ಹಾಲು ಓಲಾಂಡ ಎಡೆಕ್ ಪಾಡ್ದು ಪೋಲಿಯ. ಬೊಕ ಬಲ್ಲೊಂದು ಮಲ್ಪಂಡಲ್ಲ ಸ್ಟೇಜ್ ಇರಬಾರ್ದು ಅಕ್ಕ. ಬೊಕ ದಾದ ಮಲ್ಪು? ಓಕೆ, ಇದು ಮತ್ತೆ ತುಳ್ಳಕ್ಕೆ. Okay, that is for the latest generation. ಮತ್ತೊಂದು ಜಾಲಿ ಅಂದ್ ಇದು ಬಿಡು. ಇದು ಮುಂದೆ ನೆಂಚ ಗೊತ್ತಿಲ್ಲತಿ ಅವಳ್ತಲ್ಲ ಸ್ಟೇಜ್. ಅಯ್ಯಯ್ಯ. ಒಂದಿಲ್ಲ. ಹಾಂ ಹಾಂ ಹಾಂ. ಯಾನ್ ಉಂಡೇರು ಮಾರೆ ಕುಡತ್ತಿನ ಹಾ ಗೆತ್ತು ಗೆತ್ತು ತಿನ್ಪಲ್ಲಿ ಪೂರಕ್ಲ ಫಸ್ಟ್ ಪೂರಕ್ಲ ನಿಗ್ಲಾರೆ ತಿನ್ಪಲ್ಲಿ. When I let you walk into my heart. Once again. Congratulations and celebrations when I tell everyone that you're in love with me. ನನ್ನ ಪೂರ ಆರೊಂದು ಕೇಕ್ ಪೂರಕ್ಲ ಇಂಚ ಇಂಚ ತೋಜ ಒಂಬಲ್ಲೆ ಯಾವ ಇದು ಮಾಡು. ಕಾಲು ಇಂಚ ತೋಜ ಒಂಬಲ್ಲೆ ಇಂಚ ಬರ್ತದೆ. ಆ? ಯಾ ಪೊಕ್ಕಡೆ ಬಂದಿ ಎನ್ನ ಎನ್ನ ಪೂರಕ್ಕೆ ಏನ್ರ ಬಂದಿ. About me, you wanted to stay. Congratulations. Happy birthday to you. ಏ ಉಂತುದೆ. ಉಲ್ಲೊಂದು ಮಲ್ಲ. ರುಚಿ ಒಂದು ನಿಮಿಷ ಮತ್ತೆ. ಕುಡರ ಕಟ್ ಮಲ್ಪುದೆ ವಿಡಿಯೋ. ಲೇಟ್ ಬರ್ತೀನಾ? Network. Happy birthday. ಕೆಲವು ಸೆಲೆಬ್ರೇಷನ್ ಬರುತ್ತೆ. Happy birthday to you. May the good God bless you. May the good God bless you. Keep you. Happy birthday to ಇಲ್ಲಾಂಟಿ. ಮಾಮಿ ಪೋಯರು ಕೇಕ್ ತಿನ್ಪವರೆಗೆ. ಎಲ್ಲ ವಿಡಿಯೋದಲ್ಲಿ ಬರ್ತಾ ಉಂಟು. ಒಂದು ಹಾಗೊಂದಾಯ್ತು ಫಂಕ್ಷನ್ ನಮ್ದು. Bride to B ಹೇಳಿದ್ದೇನೆ ಲೆನೆಟಿಗೆ. ಹಾ, ಲೆನೆಟಿಗೆ ಹೇಳಿದ್ದೇನೆ ನಾನು. ಅವಳು ನೀ ಕಟ್ ಮಾಡಿ, ಪರವಾಗಿಲ್ಲ. Happy birthday to you. ಅಮ್ಮನ ಕಲೆಯಲ್ಲೇ ಬರದಾನಿ ಅಲ್ಲ ಜನಸು. ಅಲ್ಲೇ ಜಲಗ. ರಕ್ಷಿತ್ ಎಲ್ಲ ಬಂತು. ಇನ್ನೊಬ್ರು ಬಂದ್ರು. ನಾನು ಎಲ್ಲ ಕ್ಯಾಚ್ ಆಗಿದೆ ಇಲ್ಲಿ. ಇಂದಿನ ಕಾರ್ಯಕ್ರಮವನ್ನು ನಮ್ಮ ಎರಡು ಸಿಹಿ ಮಾತಿನೊಂದಿಗೆ ಮುಕ್ತಾಯಗೊಳಿಸಲಾಗಿದೆ. ಇತಿ ತಮ್ಮ. ಇದು ಬಂದ್ ಮಾಡಿ, ಅದ್ರಾಗ ಹಾಕಿ ಹೋಗುವ ನಾವು ಅಲ್ಲಿ. ಅವರಿಗೆ ಸಿಟ್ಟು ಬರ್ತದೆ. ಕಣ್ಣಿಗೆ ಪಾಡ ನೋಡ್ಸಿ. ಒಂದ್ಲ ಗುಡಾರ ಕೊಡ್ಲ ಪಂಡ ಯಾನ್ ಎತ್ತಿನ ಫೋಟೋ ಈರು ಕುಜಲ್ ಇಂಚಿ ಮಾಡ್ತೀನಿ. ಪಪ್ಸ್ ಪಪ್ಸ್ ಮಾತ್ರ ಹ್ಯಾಕ್ ಆತ. ಯಾವ್ದಾದ್ರೆ ಏರ್ಲ ಇನ್ವಿಟೇಷನ್. ಒಂದೇ ನಿಮಿಷ ಪತ್ತ. ಓಕೆ. ಸರ್, ನಮಸ್ಕಾರ. ಬೋಡಾ ಜ್ಯೂಸ್ the ಬೋಡಾ ಉಂಟು. I hope ನೀವೆಲ್ಲರೂ ಸಹ ವಿಡಿಯೋನ ಎಂಜಾಯ್ ಮಾಡಿದ್ದೀರಾ ಅಂತೆಲ್ಲ ಅಂದ್ಕೊಂಡಿದ್ದೇನೆ. ಜ್ಯೋತಿದು ಬರ್ತ್ಡೇ, ಅದೇ ರೀತಿಯಾಗಿ ಟೀನನದು bride to B. ವಿಡಿಯೋವನ್ನು ಸ್ಕಿಪ್ ಮಾಡದೆ ಎಂಡ್ವರೆಗೆ ನೋಡಿದ್ದಕ್ಕೆ thank you so much. ಮತ್ತೊಂದು ಹೊಸ ವಿಡಿಯೋದೊಂದಿಗೆ ಮತ್ತೆ ಸಿಗ್ತೇನೆ. ಅಲ್ಲಿವರೆಗೆ ಟೇಕ್ ಕೇರ್, ಬೈ ಬಾಯ್.